ಮನುಷ್ಯನ ಸ್ಪಂಜಿನಂತಿರುವ ಶ್ವಾಸಕೋಶ ಗಾಳಿ ಹೀರಿಕೊಳ್ಳುವುದಕ್ಕಾಗಿದೆ. ಆದರೆ ಕೆಲವರು ಶ್ವಾಸಕೋಶವನ್ನು ಬೀಡಿ ಸಿಗರೆಟ್ನ ಹೊಗೆ ಹೀರಿಕೊಳ್ಳುವುದಕ್ಕಾಗಿ ಬಳಸುತ್ತಾರೆ. ಸಾಮಾನ್ಯವಾಗಿ ಧೂಮಪಾನ ಮಾಡುವ ವ್ಯಕ್ತಿಯ ಶ್ವಾಸಕೋಶವನ್ನು ಹಿಂಡಿ ನೋಡಿದರೆ ಇಷ್ಟು ಪ್ರಮಾಣದಲ್ಲಿ ಒಂದೇ ವರ್ಷದಲ್ಲಿ ಕ್ಯಾನ್ಸರ್ ಉಂಟು ಮಾಡುವ ಟಾರ್ ಸಿಗಬಹುದು. ಎಷ್ಟೊಂದು ಟಾರ್ ಎಂದರೆ ನಿಮಗೆ ಅನಾರೋಗ್ಯ, ಬಹಳವೇ ಅನಾರೋಗ್ಯ ತರಲು ಸಾಕು. ಮುರಣಿ ರೂಮು ಬಾಡಿಗೆಕ್ಕೆ ಎಂದು ಪೋಯಿನಕಲು ಎಣ್ಣಿ ಬರ್ಪೆ ಅಂತ ಪಂಡಿದಿತ್ತಿರು ಬಯ್ಯ ಒಂದು ಗೊತ್ತಲ್ಲ ತಾನೆ ನಾಲ್ನ ತೋಜಿಜೇರು ಇನಿ ಬರ್ಪುಜೇರ ತಾನೆ ರಿಕ್ಷಾ ಒಂಜಿ ಬರೋ ಉಂಡು ಅಗ್ಲೇನೋ ಆಗಲೇ ಮುದೋಲಿ ಬುಲ್ಡಾಗ್ ಒಂದು ಡಾಪನ್ ಬಲೆ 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 ನಿಗಲಿಯ ಕಾತೊಂದಿತ್ತೆ ಮುರಾಡಿ 4 ಜನ ಇತ್ತಾರತ್ತ ಕುಡೋರಿ ಅಲ್ಲಿ ಆಯ್ ಅವಳು ರಿಕ್ಷಾ ಕಾಸು ಕೊರೊಂದುಲ್ಲೆ ಇತ್ತೆ ಬರುವೆ ಬರ್ಪುಜಿ ಅಣ್ಣ ಡೋರ್ ದೆಪ್ಪರ ಒಂದಿಜ್ಜಿ ಅವು ಡೋರ್ ಒಂಚೂರು ಹಾಲು ಆತಂಟೆ ಇರು ಗ್ಲಾಸ್ ಡೌನ್ ಮಲ್ತು ಪಿದ ಹಿಡ್ದೆಪ್ಪು ನೆಟ್ಟೆ ಅವು ಡೋರ್ ಹಾಲು ಆತಂಟೆ ಇರು ಗ್ಲಾಸ್ ಡೌನ್ ಮಲ್ತು ಪಿದ ಹಿಡ್ದೆಪ್ಪೋಡು ನೀವು ಹೇಳ್ತೀವಿ ಡೋರ್ನ ತಿರ್ಗದಿ ತೊಲಿಯೆ ಇಂಬಿದಾದ ಪಾರಾಟು ಅಣ್ಣ ದೆಪ್ಪೆ ಹೊರ ದೆಪ್ಪು ಪುಣ್ಯಾತ್ಮ ಚಪಲೇರ ಬೇಗ ಹೆಂಗ ಬೇದ ಬಾಡಿಗೆ ಉಂಟು ಮಾರ್ಕ ಸಂಕಟ ಒಂದು ಬಯ್ಯಿ ನಾನೇ ಪುರಿ ಏನು ತೊಂದಿಲ್ಲ ಜಿಪ್ಪು ಪಾರ್ದಿಜೆ ಬ್ಯಾಗ್ ತಗೊಂಬರಿ ತಲೆ ಉದುರುಂಡ ಪ್ಯಾಂಟ್ ತನ್ನ ಮನೆ ಪರ್ಚಿ ಅಲ್ಲದನಿ ಸರಿ ನಿಗಲು ರೂಮು ಬೋಲೆ ಯಾನು ಬೊಕ್ಕ ಬರ್ಪೆ ಸರಿ ಬೈಯಂತೆ ಪೆರ್ಚಿದೆ ಆಯನ ಮಿತ್ತೊಂಜಿ ಕಣ್ಣು ದೀರೋಡು ಹೆಚ್ಚಿನ ಕತ್ತಲೆ ಮುಲ್ಪಂಡಿ ಓ ಅಂದತಾ ಬೊಕ್ಕ ಲೈಟ್ ಬಾಡ್ನ ಬಲ್ಪ ಅಂದೆ ಕುಳ್ಳಮ ಹೆಚ್ಚಿನ ಮಾತುಂಡ ನೆನ್ ಕಂಕಣ ಅಡಿಗೆ ಬಾಡೋಡ ಏ ಬ್ರೋ ಎನ್ನೆಟ್ಟು ಸ್ವಲ್ಪ 90% ಚಾರ್ಜ್ ಆತು ನನ್ನ ಒಂಜೇ 1% ಆಂಡ 100% ಆಪು ಪ್ಲೀಸ್ ಯಾ ಫುಲ್ ಆವಡ್ ಬುಕ್ಕ ಗೊಬ್ಬುಗ ಒಂದ ಚೂರು ಕಾಪುಗೆ 1% ಹೆಂಚಿನ ಕಾಪಿನ ಜೋಕು ಲೆಕ್ಕ ಪೋ ಬತ್ತಬಲ್ಲ ಕನಪ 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 ಏ ಫುಲ್ಲತು ಮೋನೆ ಕೂಡ ಬತ್ತು ನಾವು ಗೊಬ್ಬಿಯ ಗೊಬ್ಬುಗ ಅಲೆ ಅವಳು ಸೈಡ್ ಬರಂಗಿಲ್ಲ ಬರ್ಡು ಯಾಂತು ಒಂದು ಬ್ಯಾಗ್ ಉಂತುಂದು ಅವೆಣ್ಣ ಬೇಟೆ ಆಕಿಲ್ ಎಂಕೆ ತೆಕ್ಕೊಡು ಮುಗುಲು ಬತ್ತದು ಒಂಜಿ ದಿನಲ ಆತಜಿ ಎಂಕೆ ನೋಪರ ಪ್ಲ್ಯಾನ್ ಮಾಡೋದಿಲ್ಲೇರು ಒಂದು ಆ ಬಯ್ಯನವೇ ಪ್ಲ್ಯಾನ್ ఆయన ಬೇಟೆನ ಪೂರ ಅಂತವಳು ಐಡಿಯಾ ನಿನ್ನ ವ್ಯರ್ಥ ಇಜ್ಜಂಕಲ್ ಐಡಿಯಾ ನುಡಿ ಏರ್ನಲ್ಲಿ ಇಜ್ಜಂಕಲ್ ಎಂಕು ಗೊತ್ತುಂಡು ಐಡಿಯಾ ನಿನ್ನವೇ ಇಜ್ಜಂಕಲ್ ಎಣ್ಣೆ ಏರ್ಟೆಲ್ ಎಂದೆ
ಬುಕ ಎಂಕ್ ನೋಪರ ಪ್ಲಾನ್ ಮಾಡ್ಕೊಂಡ್ರೆ ಅಂಕಲ್ ಒಂಚ ಹತ್ತು ಎಂಕ್ಲ ನೋಪೆರ ಪ್ಲಾನ್ ಪಾಡ್ತೀನಿ ಹತ್ತೀರೆಗ್ ಅವೆಂಕ್ಲ ಫ್ರೀ ಫೈರ್ ಗೊಬ್ಬ ಬಂದಿತ್ತೀನಿ ದಾಯ್ತ ಗೊಬ್ಬುನ ಮಾರ ಎಂಕ್ಲು ಮತ ದುಂಬು ಗ್ರೌಂಡ್ ಅಲ್ಲೇ ಮೂಲೆ ಗೊಬ್ಬು ಒಂದಿತ್ತ ನಿಕ್ಲಿಗೆ ಮೊಬೈಲ್ ಬಿಡ್ನ ಬೇತೆದಾಲೆ ಅವೇ ಒಂಜಿ ಪ್ರಪಂಚ ಆತಂದು ಒಂಜಿ ಅವಸ್ಥೆನೆ ಅಂಕಲ್ ಏನೇನು ಪ್ರೆಸ್ ಮಾಡ್ತಾರ ಪ್ರೆಸ್ ಅವು ಇಂಚೆ ಪ್ರೆಸ್ ಮಾಡ್ಕೊಣ ಈರು ದಾದ ಅಂಕಲ್ ಅವು ಈತೆಂದೆ ಟಿಕ್ಕ ಆಂಡ್ ಇತ್ತೆ ಐಪ್ಲ ಅಂಕಲ್ ಇತ್ತೇರೆ ಓ ಫ್ಲೇವರ್ ಅಂದು ಫೀಲ್ ಆಪುಂಡು ಕಾರ್ತಿಕ್ ಅವನ ಪ್ರೆಸ್ ಮಾಲ್ ತೋಯ್ತನ ಆಯ್ತಾ ಫ್ಲೇವರ್ ಗೊತ್ತವನು ಬಂದತು ನಿಕ್ಕೆಂಚ ಗೊತ್ತು ಇಜ್ಜಿಲ್ಲ ಬೇಕೆಂಚು ಗೊತ್ತು ಅಂಕಲ್ ಎಂಚ ಒಂದುಂಡು ಓ ಫ್ಲೇವರ್ ಚಪೇ